ಪಿಲಾರ ಶ್ರೀ ಸಾಯಿಬಾಬಾ ಮಂದಿರಗ್ ಗುರುವಾರ ವಾರದ ಭಜನಾ ಪೂಜೆಗ್ ಪುಗರ್ತದ ಸಂಗೀತಗಾರರು ಪತ್ರಕರ್ತೆರು ಸಂತೋಷ್ ಬೆಂಕಿಯ ಬತ್ತದ ತುಡರ್ ಬೆಳಗಾದ ವಾರದ ಪೂಜಾ ಸೇವೆಯನ್ನು ಸಂದಾಯರು. ಪುಗರ್ತದ ಸಂಗೀತಗಾರರು ತನ್ನನೇ ಆಯ್ನ ಸ್ವಂತ ಸಂಗೀತ ತಂಡನ್ ಪಡೆಯಿನ ಪತ್ರಕರ್ತೆರ್ಲ ಆದುಪ್ಪುನ ಸಂತೋಷ್ ಬೆಂಕಿಯ ಪಿಲಾರ ಶ್ರೀ ಸಾಯಿಬಾಬಾ ಮಂದಿರದ ಪ್ರಧಾನ ಕಾರ್ಯದರ್ಶಿ ಸತೀಶ್ ದೀಪಂಬ್ರೆನ ಪ್ರೀತಿದ ಲೆಪ್ಪುಗು ಮಂದಿರಗ ಬದದ ತುಡರ್ ಬೆಳಗಾದ ಮಂದಿರದ ಭಜನಾ ಸಂಕೀರ್ತನ ಸೇವೆಡು ಪಾಲ್ಪಡೆಯರು. ಈ ಪೊರ್ತು ಮಂದಿರದ ವತಿರ್ದು ಸಂತೋಷ್ ಬೆಂಕಿಯ ಬೊಕ್ಕ ಅರೆನ ಸಂಗಡಿಗೆರೆನು ಮಂದಿರದ ಪ್ರಧಾನರು ದಿನೇಶ್ ಶರ್ಮಾ, ಮಂದಿರದ ಸೇವಾ ಸಮಿತಿ ಅಧ್ಯಕ್ಷರು ಸುರೇಶ್ ಭಟ್ನಗರ, ಕಾರ್ಯಾಧ್ಯಕ್ಷರು ವಿದ್ಯಾಧರ್ ಶೆಟ್ಟಿ, ಪ್ರಧಾನ ಕಾರ್ಯದರ್ಶಿ ಸತೀಶ್ ದೀಪಂ, ಮಹಿಳಾ ವಿಭಾಗದ ಸಂಚಾಲಕರು ಅಮಿತಾ ಅಶ್ವಿನಿ, ಸೌಮ್ಯ ದಿನೇಶ್, ಸಂಘಟನಾ ಕಾರ್ಯದರ್ಶಿಗಳು ಗಣೇಶ್ ಗಟ್ಟಿ ಕೊರಿಯಾ, ಮಹಿಳಾ ವಿಭಾಗದ ಪ್ರಮುಖರು ಶ್ರೀಮತಿ ರೇವತಿ ವಿಶ್ವನಾಥ್, ಪ್ರಮೀಳಾ ನಿಸರ್ಗ, ಇಂಚಿತಿ ಪ್ರಮುಖರು ಶಾಲು ಪೂ ಕೊರ್ದು ಗೌರವ ಅರ್ಪಣೆ ಸಂದಾಯರು. ಭಜನಾ ಸೇವೆ ಮಂಗಳಾಚರಣೆಯಾದ ಮಹಾಪೂಜೆ ನಡೆತಂಡು. ಶ್ರೀ ಸಾಯಿಬಾಬಾ ಮಂದಿರ ಪಿಲಾರ್ ಎಂಕಲ್ ಇಡೆ ಸುರು ಬತ್ತೀನಿ ದಾದನೊಂಜಿ ಪುಣ್ಯ ಪಂಡ ಇಡೆ ಎಂಕಲ್ ಅತಿಥಿ ಆದಲೆತ್ತಿರಂದಾಂಡಲೆ ಎಂಕಲ್ ಒಂಜಿ ಮಂದಿರ ದೇವಸ್ಥಾನಕ್ಕೆ ಪೋನ ಎಂಕಲ್ ಭಕ್ತರಾದೆ ಪೋಪುನ ಅಂತ ವ್ಯಾಪಂಡ ದೈವ ದೇವರು ಎದುರು ನಮ್ಮ ದಾಲಾಗ್ತದೆ ನಮ್ಮ ಇಡೀ ತುಳುನಾಡು ದೈವ ದೇವರು ನಮ್ಮ ಒಂದು ಬೈದಿನಿ ಅವು ಇನ್ನಿಂಕೆಲ್ಲ ನನ್ನ ತುಂಬದು ಅಂಚಾದ ಇನಿ ನಮ್ಮ ಪರಿಚಯದ
ಈ ಒಂಜಿ ಸತೀಶ್ ದೀಪಂ ಪಂಡದು ಇಡೇ ಬನ್ನಗ ಲೆತ್ತೆರಾರು ಬನ್ನಗ ಸಾಯಿಬಾಬಾ ಮಂದಿರ ಬನ್ನಗ ಒಂಜಿ ನಮಗೆ ಖುಷಿ ಯಾಕಂದ್ರೆ ನಮ್ಮ ದೂರದ ಬೊಂಬೈಗೆ ಹೋದ ನಮ್ಮ ಸಾಯಿಬಾಬಾ ಅಂತ ಹೊಡಿತು ನಾಡ ಇಡೀ ಅಲ್ಪ ಸಾಯಿಬಾಬನ ಮಂದಿರ ಉಂಟು ನಮಗೆ ಖುಷಿ ಯಾಕಂದ್ರೆ ಅದು ದೂರ ಬೋರ್ಡ್ ಇಜ್ಜಿ ನಮ್ಮ ಮೂಲೆ ದೈವ ಹೋಲಿತ್ತಲ್ಲ ನಮ್ಮ ಹೆಣ್ಣಿನಲ್ಲಿ ಪೋಲಿರೋ ಇಂಚಿನ ಒಂಜಿ ಪುಣ್ಯದ ಮಂದಿರಗೆ ನಮ್ಮ ಬೈದ ಮಸ್ತ್ ಖುಷಿ ಆಂಡ ನಮಗೆ ಮಾತಾಡಿಲ್ಲ ಒಂಜೆ ಇಡೀ ಎಲ್ಲೇ ಮಟ್ಟದ ಒಂಜಿ ಗೌರವಾರ್ಪಣೆ ಆದು ಪಡು ಅಕ್ಲ ಪ್ರೀತಿ ಆದು ಪಡು ಮೋಕೆ ದಿಕ್ಕಂಡು ಮಾತಿರ್ಲ ಆಯ್ನತ್ ಏರ್ ಮಾತಿಡೆ ಬೈಜರ್ ಹೊರ ನಿಕ್ಲಿಡೆ ಬಾಯಿ ಕ್ಷೇತ್ರಕ್ಕೆ ಬರ್ತದೆ ಸಾಯಿಬಾಬಾ ದೇವರ ಒಂಜಿ ದರ್ಶನ ಮಾತಾಡೋದು ಒಂದು ಖಂಡಿತವಾದ ದಾದನ ಒಂಜಿ ನಮಗೆ ದೇವಸ್ಥಾನ ಕೂಡ ಮಂದಿರ ಕೂಡ ಬಂದಾಗ ಒಂಜಿ ದಾದನ ಒಂಜಿ ನಮಗೆ ಕೊಂಚ ಮನಸ್ಸು ಕೊಂಚ ನೆಮ್ಮದಿ ಹೋಗಿ ತಿಕ್ಕೊಂಡು ಮಂದಿರ ದೇವಸ್ಥಾನ ಮಾತ್ರ ತಿಕ್ಕಿರ ಸಾಧ್ಯ ಅದು ಮಾತಿರ್ಲ ಏರು ಮಾತ ಈ ಪಿಲಾವಡು ನಂಚಿನ ಸಾಯಿಬಾ ಮಂದಿರ ಬೈಜರ್ ಹೊರಬಲೆ ಬತ್ತದ ನಿಕ್ಕಲೆ ಕೊಂಚ ಮನಸ್ಸು ಮಲ್ಲ ಮಠದ ನೆಮ್ಮದಿ ತಿಕ್ಕೊಂಡು ಸಂಚ ಮಾತಿರ್ಲ ಬಲೆ ದೇವರ ದರ್ಶನ ಪಡೆಯಲಿ ಮುಕ್ತ ಟ್ರಸ್ಟ್ದ ಅದು ಸಂಘ ಸಂಸ್ಥೆದ ಮಾತಾಡಿಲ್ಲ ನಮ್ಮ ಮಾತೆ ಎಡ್ಡೆ ಪ್ಲೇನ್ ಬೈಕ್ ಒಂದು ಮನೋರ ಈ ಕ್ಷೇತ್ರಕ್ಕೆ ಬರಪಂಚಿನ ಪುಣ್ಯಭಾಗ್ಯನ ಸಾಯಿಬಾಬಲ ಎತ್ತಾದ ಹೊರಟುಕೊಂಡು ಓಂ ಶ್ರೀ ಗುರುಭ್ಯೋ ನಮಃ ಋಷ್ಟೇಗಂ ಮಹಾಗಣಪತಿಯೇ ನಮಃ ಪರಮ ಪವಿತ್ರವಾನಂಜತ್ನ ಸಾನ್ನಿಧ್ಯ ಸದ್ಗುರು ಸಾಯಿನಾಥ ದೇವಸ್ಥಾನ ಅತನ ಮಂದಿರದ ಈ ಒಂಜಿ ಸಾನ್ನಿಧ್ಯಪೂರ್ವಕವಾದ ಪ್ರತಿ ಗುರುವಾರಲ ಆಜಿಗಂಟೆಗೆ ಭಜನಾ ಸಂಕೀರ್ತನೆ ಆದ ಅಂಜನೆ ಭಗವಂತಗೆ 7 ಮಹಾಪೂಜೆ ಆದ ಪ್ರಸನ್ನತಾ ಕಾಲುಡು ನಮ್ಮ ಮಾತೆರ್ಲ ಒಟ್ಟಾದ ಮಾತ ಊರ್ಧ ಪರ ಊರ್ಧ ಸದ್ಭಕ್ತರ್ನ ಶ್ರೇಯಸ್ಸು ಅಭಿವೃದ್ಧಿಗೆ ನೆಮ್ಮದಿಗೆ ಸುಖ ಶಾಂತಿಗೆ ಮಾತ ಪ್ರಾರ್ಥನೆ ಮಂದಿತ್ತನ ಮನೆ ಪ್ರಸನ್ನತಾ ಕಾಲ ಈ ಒಂದು ಸುಸಂದರ್ಭ ಕಾಲಗಳು ಇನಿತ ದಿನತ್ತಾನೆ ನಮಗೆ ಈ ಗುರುವಾರದ ದಿನತ್ತಾನೆ ಆ ಭಜನಾ ಸಂಕೀರ್ತನೆಗೆ ಸಂತೋಷ ಬೆಂಕ್ಯ ಸಂತೋಷ್ ಬೆಂಕ್ಯ ಅಂಜನೆ ಮುಖ್ಯವಾಗಿ ಸಾನ್ನಿಧ್ಯವು ಪ್ರಥಮ ಸಲವಾದ ಅಂಜನೆ ಬೈದೇರು ಅಂಜನೆ ಆಗ್ಲ ಅನೇಕ ಬೇತೆ ಕಾರ್ಯಗಳು ಅಂಜನೆ ಮುಖ್ಯವಾದ ಕೆಲಸ ಕಾರ್ಯ ಮಂತೊನ್ನ ಒಟ್ಟಿಗೆ ಅಂಜನೆ ಮುಖ್ಯವಾದ ಸಿಂಗಾರಾದ ಅಂಜನೆ ಕೆಲವರ್ನ ಪದ್ಯನ ಮತ ನಮ್ಮ ಯೂಟ್ಯೂಬ್ ಡಾವ್ಡು ಅಥವಾ ನಮ್ಮ ಮುಖ್ಯವಾದ ಬೇತೆ ರೀತಿಯ ನಮ್ಮ ಕೇಂದ್ರ ನಮಗೆಲ್ಲ ಭಾರಿ ಖುಷಿ ಆಗಿದೆ ಆರೇನವರ ತೂವೋಡು ಅದನ್ನ ಮುಖ್ಯವಾದ ಆಗ್ಲ ಈ ಸಾನ್ನಿಧ್ಯಗೂ ಮತ್ತಂದ ಅಂಜನೆ ನಮ್ಮ ಭಗವಂತನೊಂಜಿ ಪ್ರಸಾದ ಆರಿಗೆ ಕುರುಡು ಬಂದು ನಂಚಿತ್ತನ ಒಂಜಿ ಸಂಕಲ್ಪ ಇತ್ತು ಆ ಪ್ರಕಾರವಾದ ಎನ್ನೆಂದು ಅನಿರೀಕ್ಷಿತವಾದ ಇನಿತ ದಿನ ತಾನಿ ಆ ಬಾಬೆಯನ್ನ ಒಂಜಿ ಪುಣ್ಯಲಾದಿಪು ಮತ್ತಂದ ಅಕ್ಲೇನೋ ಒಂಜಿ ಯೋಗ ಭಾಗ್ಯ ಆದಿಪು ಈ ಒಂಜಿ ಸಾನ್ನಿಧ್ಯವು ಬರ್ತದೆ ಆ ಸಾಯಿ ಬಾಬೆಯನ್ನ ಪುಣ್ಯ ಪ್ರಸಾದನ ಸ್ವೀಕಾರ ಯೋಗ ಭಾಗ್ಯ ನಿಕ್ಲೆಗೆ ನಿಂತ ದಿನ ತಾನೇ ದೇವರ ಪ್ರಾಪ್ತಿ ಬಂದು ಬರ್ತೀರಿ ಐನ ಒಟ್ಟಿಗೆ ಮಾತ ಸದ್ಭಕ್ತಿಯನ್ನ ಪರವಾದ ನಿಕ್ಲೆಡಲಕ್ಕೆ ನಮ್ಮ ಅಕ್ಟೋಬರ್ 23 ಜಿಲ್ಲಾ 24 ತಾರೀಕಿಗಳ ಅಂಜನೆ ವರ್ಷದ ವಾರ್ಷಿಕ ಉತ್ಸವ ಈ ಒಂಜಿ ಸಾನ್ನಿಧ್ಯೋಡು ನಡಪೇರ ಉಂಡು ಆ ಒಂಜಿ 2 ದಿನದ ಕಾರ್ಯಕ್ರಮ ನಮಗೆ ಊರ್ಧ ಪರ ಊರ್ಧ ಅಂಜನೆ ಎಂಗ್ಲ ಸಾಯಿಬಾಬಾ ಸೇವಾ ಸಮಿತಿ ಅತನ ಮಹಿಳಾ ಸಮಿತಿಯ ಒಟ್ಟಿಗೆ ಐನು ವಿಜೃಂಭಣೆ ಕೊರ್ನುಡು ಎಡ್ಡೆ ರೀತಿಡು ಅಚ್ಚುಕಟ್ಟಾದ ಐನು ಮಂತೊಂದು ಮರುಡು ಪಂಪು ನಂಜತ್ತನ ಒಂಜಿ ಸದುದ್ದೇಶನ ಮಾತನಾಡೊಂದು ಐಕಬೋಡ ನಿಂಚಿತ್ತನ ಪೂರ್ವ ತಯಾರಿನಿ ಇತ್ತೇನೆ ನಮ್ಮ ಮಂತೊಂದಿಲ್ಲ ಐಕಬೋಡ ನಿಂಚಿತ್ತನ ಸಭೆನ ಮಾತ ನಡತ್ತೊಂದಿಲ್ಲ ಆ ಸಭೆಟ್ಟು ಈ ಬಗ್ಗೆ ವಿಚಾರ ವಿನಿಮಯ ಆವೊಂದುಂಟು ಅವಾಗಂದ 23-24 ಆಪನಂಚಿತ್ತನ ಕಾರ್ಯಕ್ರಮಕ್ಕೆ ನಿಖಿಲ ಬರುಡು ಅಂಚನೆ ಮಾತು ಊರ್ಧ ಸದ್ಭಕ್ತಿಯ ಮಾತ ಬರುಡು ಈ ಒಂಜಿ ಕಾರ್ಯಕ್ರಮವನ್ನು ಪೂರ್ಣ ಮಂತದ ಬರುಡು ಬಣ್ಣದು ಮಾತಿರಲಾಯನು ಅಂಜನೆ ವಿನಂತಿ ಮಂತೊಂದಿಲ್ಲ ಇಂಕಲ್ನ ಸಾಯಿಬಾಬಾ ಮಂದಿರ ಪಿಲಾರ್ದ ಮಂದಿರಡು ವ್ಯಾಪಾರ ನಡಪಂಚಿನ ಗುರುವಾರದ ವಿಶೇಷ ಪೂಜೆಡು ಇಲ್ಲಿ ನಂಗೆ ಬಹಳ ಖುಷಿ ತದ್ದಿಲ್ಲ ದಾನ ಬಂದಾಗ ಇಲ್ಲಿ ಇಂಕಲ್ನ ದಿನೇಶ್ ಶರ್ಮೇರ್ ನೇತೃತ್ವದ ನಡಪಂಚಿನ ಸಾಯಿಬಾಬಾ ಮಂದಿರದ ಭಜನಾ ಕಾರ್ಯಕ್ರಮಗಳು ಇಲ್ಲಿ ನಮ್ಮ ಸತಿಪದ ಇಲ್ಲಿ ಗಾಯಕರಾಯಿನ ಸಂತೋಷ್ ಈ ಪೂಜೆಗೆ ಅರ್ನ ಒಂಜಿ ಪ್ರೇರಣೆ ಅರ್ನ ಸಾಯಿಬಾಬಾ ದೇವರನ್ನ ಒಂಜಿ ದಟ್ ಈ ಪೂಜೆದ ಒಂಜಿ ಆರು ಐತ ಪೂರ್ಣ ವೆಚ್ಚನ ಇಂದು ಮಲ್ತದ್ದು ಇಲ್ಲಿ ಭಜನೆದ ಜೋಕುಲ್ ಮಲ್ಪನಂಚಿನ ಭಜನಾ ಕಾರ್ಯಕ್ರಮ ಇಲ್ಲಿ ಅತಿಥಿಯಾದ ಇಲ್ಲಿ ಸಾಯಿಬಾಬಾ ದೇವರನ್ನ ಪ್ರಸಾದವನ್ನು ತೆತ್ತೊಂಡ್ರೆ ಇಲ್ಲಿ ಬತ್ತಿನಂಚಿನ ಸಂದರ್ಭ ನಿಜವಾದ ಎಂಕಲ್ನ ಈ ಮಂದಿರ ನನನ ನಿಂತು ಪೋಪನಂಚಿನ ಒಂಜಿ ಎಡ್ಡೆ ಲಕ್ಷಣ ಇನಿ ನಂಗೆ ಸುರುಕಾದ ತೋಜ್ ದಾಯ ಬಂದ ಒಂಜಿ ಗಾಯಕರು ಇನಿ ಎಡ್ಡೆ ಪ್ರಸಿದ್ಧಿ ಪಡೆಯಂಚಿನಾರು ಇನಿ ಎಂಕಲ ಕ್ಷೇತ್ರಗಳು ಬೈದ್ಯರು ನಿಜವಾದ
ಎಂಕ್ಲೆಗ್ ಬಾರಿ ಖುಷಿ ಆಂಡ್ ಅಂಚನೆ ಇನಿ ಭಜನೆದ ಒಂಜಿ ಜೋಕುಲ ಕಾರ್ಯಕ್ರಮಕ್ಕೆ ಆರು ಉಪಸ್ಥಿತಿ ಇತ್ತಿದ್ದು ಆಕ್ಲೆಗ್ ರಡ್ಡು ಎಂಕಲ್ನ ಮಂದಿರ ರಡ್ಡು ಅರ್ನ ಪಾತಿರನ್ನು ಕೇಂದ್ರ ಅಂಚನೆ ಎಂಕಲ್ನ ನನ್ನ ಅಕ್ಟೋಬರ್ 23, 24, 25 ಎಂಕಲ್ನೊಂಜಿ ಬಹಳ ಎತ್ತೆ ಒಂಜಿ ಕಾರ್ಯಕ್ರಮದ ಒಂಜಿ ರೂಪರೇಖ ಅವನು ಅಂಚಿನ ಸಂದರ್ಭಗಳು ಬೈದೇರು ಅರೆಲ್ಲ ಎಂಕಲು ಎಲ್ಲ ಕಾರ್ಯಕ್ರಮಕ್ಕೆ ಪುನ ಒಂಜಿ ಮನಸ್ಥಿತಿ ಸಂಕಲ್ಪ ಬಂದ ಅಂಚ ಪುನಃ ನೇಕೆ ಇರ್ನ ಪೂರ್ಣ ಸಹಕಾರ ಬೋಡು ಅಂಚನೆ ಇರ್ನ ಒಂಜಿ ಕಾರ್ಯಕ್ರಮದ ಒಂಜಿ ಎಲ್ಲ ಒಂಜಿ ಐನ್ಲ ಮೂಲು ಮಲ್ಪೋಡು ಮಲ್ಪನ ಒಂಜಿ ಒಂಜಿ ಆಸೆ ಅಂಚಾದ ಅವು ಎಂಚ ವ್ಯವಸ್ಥಿತ ಆಪುನದು ಗೊತ್ತಿಜ್ಜಿ ಐತ ಬಗ್ಗೆ ಎಂಕಲ್ಲ ಚಿಂತನೆ ಮಲ್ಪುವ ಅಂತೂ ಈಗ ಸಾಯಿಬಾಬಾ ದೇವರನ್ನ ಎಡ್ಡೆ ಒಂಜಿ ಆಶ್ವಾದ ಉಪ್ಪಡು ಎಂಕು ಪೂರ ಇರಿಗೆ ನಟ್ಟುವ ದಯಬನ್ನ ಒಂಜಿ ಮಲ್ಲ ಒಂಜಿ ಗಾಯಕರಾದಿ ಎಂಕಲ ರಾಜ್ಯದ ಮೂಡ್ದು ಬರೋದು ಬಂದು ಸಾಯಿಬಾಬಾ ನಟ್ಟೊಂದು ಇರಿಗೆ ಭಗವತಿನ ಆಶ್ವಾದ ಉಪ್ಪಡು ಬಂದದ್ದು ಎಲ್ಲ ವ್ಯಕ್ತಿ